ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಎಂಚೊಲ್ಲರ್ ಮಾತಿರ್ಲ ಸೌಖ್ಯತೆ ಯಾನ್ಲ ಸೌಖ್ಯೊಲ್ಲೆ ಗೈಸ್. ದಾದೆ ಪಂಡ ಇನಿ ನಮಕ್ ಕಜಿಪು ಗುಂಡತೆ ಇಂದು ಎಂಚಿನಿ ಬೀನ್ಸ್ ಮಂದೇರು. ಸೊ ಒಂತ ಜಪ್ಪುಜಿ ಉಪ್ಪು ಕರಿ. ಸೊ ಆತ ಜಪ್ಪುಜಿ ಗ್ಯಾಸ್ ಪಂದನ್ ಪೊಡೆ ಉಪ್ಪು ಕರಿ. ಸೊ ಅಂಚ ಅದು ಚಪ್ಪೆ ಚಪ್ಪೆ ಪುಣು ಉಂಡ್ರವೆ ಅಂಚ ಯಾನೊಂಜಿ ಶಿಮ್ಲಾ ಮಿರ್ಜಿ ಉಂಡು. ಅವೇನೋ ಒಂಚೂರು ಫ್ರೈ ಮನ್ಪುಗ ಪಂಡ ಪೋಡಿ ಟೈಪ್ ಮನ್ಪುಗ ಅಂದುಲ್ಲೆ. ಸೊ ಐಟಾಣಲ ಒಂಚೂರು ವನಸ್ ಪೋಂಡ ಪಾಡ್ ಮುಗದ ಅದನ್ಪುಂಡ ಆಲೇಜಿ ಏನ ಶೀತ ಕಮ್ಮಿ ಆತದ ಗೈಸ್. ಕಾಂಡೆ ಉಂಡ ತೆಂಕ್ ಮೋನೆ ಪೂರ ಅಂದು ಈತ್ ದಪ್ಪ ಆದಿತ್ತುಂಡೆ ಎನ್ನ ಮೋನೆ ತೂದು ಎಂಕೆ ತರದಿರ್ಗು ಅಂತುಂಡು ಆ ನಮ್ನೆ ಶೀತ ಆದಿತ್ತಡಿ. ಇತ್ತು ಒಂಚೂರು ಕಮ್ಮಿ ಅಂಡೆ ಟ್ಯಾಬ್ಲೆಟ್ ಪೂರ ದಾಲ ಪರ್ತಜೇನು ಐತಾತಿಗೆ ಪೋಂಡೆ ಇಂಚ ಪೋಣದು ಗೊತ್ತುಜಿ. ಕಾಂಡೆ ಒಲ ಲಕ್ಕನಾಗ ಒಲ ಶೀತ ಒಪ್ಪುಣದ ಕೆಲವರಿಗೆ ಅಂಚ ಅದಪ್ಪು ಹೆಂಗೆ ಕಮ್ಮಿ ಆದಿತ್ತುಂಡು. ಬಟ್ ಇನ್ನಿದ ಅದನ್ನ ಅವು ಕೋಡೆದ ನಿದ್ರೆ ಅಂಚ ಇಂಚ ಪೂರ ಒಂಚೂರು ಶೀತ ಮಿಕ್ಸ್ ಆದಿತ್ತುಂಡು. ಬಟ್ ಇತ್ತೆ ಬಾ ದೇಡ್ ಕಮ್ಮಿ ಅಂಡಿ ನೆನದಿತ್ತೆ ಇನಿ ಪೋವಂದ. ಸೊ ಇತ್ತೆ ರೆಡಿ ಮಲ್ಪುಗ ಮಿರ್ಚಿ ಇಂದು ಪೋಡಿ ಮಲ್ಪಾರೆ. ಓಕೆ ಗೈಸ್, ಮಿರ್ಜಿ ಮಲ್ಪರೆ ಪೂರ ರೆಡಿ ಮಲ್ತಾಣೆ. ಮಿರ್ಜಿ ಪೊಡಿ ಮಲ್ಪರೆ ಅಂದ್ರೆ ಈತ್ ಮಿರ್ಜಿದೆ ಶಿಮ್ಲಾ ಮಿರ್ಜಿದೆ ತೊಂಡಾನು ಒಂಜಿ ಮೂಜಿದ ಅದನ್ನ ಇತ್ತಂಡು ಐಟ್ಲ ಒಂಜಿ ಮೂಜ ನಾಲ್ದು ಅದನ್ನ ಇತ್ತು ನೈಟ್ ಒಂಜಿ ಪೋತುಂಡು ಐಕ್. ಸೊ ಒಂದು ಈತಿ ಇಲ್ಲಿ ಕಟ್ ಮಂದೆ ತೊಂದ ಇತ್ತೆ ತಕ್ಕ ಮಾತ್ರತೆ ಮುಖಂದಿ ಆಯ್ತಾ. ಒಂದು ಬೈಂಡಿಂಗ್ ಅವೇನು ಇಂಚ ರೆಡಿ ಬಂದು ತೊಂದೆ ಕಡಲೆ ಪೊಡಿತ ಬಂದ ಎಣ್ಣೆ ಕಾಯರದೀತ ಮುಲ್ಪೆತ್ತೆ ಒಂಜೊಂಜೆ ನೇನು ನಮ್ಮ ಶಿಮ್ಲಾ ಮಿರ್ಜಿ ಉಂಡತೆ ಅವೇನು ಒಂಜೊಂಜೆ ಎಣ್ಣೆ ಇಡ್ಬಿಡೋಡು ಬೆಚ್ಚ ತಿನ್ನೋಡು ಗೈಸ್. ಚೌಲಿ ಐಬಕ್ಕ ತಿನ್ರ ಬಲ್ಲಿ ಬೆಚ್ಚ ತಿನ್ನೋಡು. ಚೌಲಿ ಐಬಕ್ಕ ಟೇಸ್ಟ್ ಲಾಪುಜಿ ಬೆಚ್ಚ ಅಂಡ ಈಮೆಟ್ ಉನ್ಪುನು ಈಮೆಟ್ ತಿನ್ಪುನು ಸುಪ್ಪ ಬಾಪುನು ಮಗ ಜಾಸ್ತಿ ಮಂತನುಂಡತೆ ಒರಿನಲ್ಲ ಎಡ್ಡೆ ಆಪುಜಿ ಎಲ್ಲ ಕಾಂಡ ತಿನ್ಕ ಪಂಡ ಪೋಡಿ ಪುರ ಉಂಡತೆ ಅಪಗ ಪಗನೆ ಮತ್ತು ಅಪ್ಪ ಪಗನೆ ತಿನ್ನೋಡು ಟೇಸ್ಟ್ ಆಪುನು. ಸೊ ಎಣ್ಣೆ ಕಾಯೊಂದು ಬತ್ತಂಡು ಒಂಚೂರು ತೂಕ ಎಣ್ಣೆ ಕಾಯ್ದುಂಡು. ಸೊ ಇತ್ತೆ ಮಿರ್ಜಿ ಪಾಡ್ಗನಿಕ್ ಒಂಜೆ ಡಿಪ್ ಮಂತದು. ಗೈಸ್ ಇಂದೇ ಪೋಡಿ ರೆಡಿ ಆಂಡು ದೇ. ಸೊ ಐತೆ ಹಿಂಗೆ ಜೋರು ಬಡ ಒಂದುಂಡು ಯಾನು ವನಸ್ ಮಲ್ತದ್ದು ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ. ಓಕೆನಾ ದೇ ಗೈಸ್ ಮುಲ್ಪ ಮೇಡಮ್ ಕುಲ್ದೇರು ಮೇಡಮ್ ಕೇನ್ ಗೆಂಚ ಉಂಟು ಕೊರ್ಪೆ ಎಂಚಾತನ್ ಕೇನ್ಗ ಎಡೇಜಾ ಈರೋನ ಸಂಪುಜಾರ ನೇ ಗೈಸ್ ನೇ ಬೀನ್ಸ್ ರೈಸ್ ಮಿರ್ಜಿ ಪೊಡಿ ಕ್ಯಾಪ್ಸಿಕಮ್ ಮತ್ತೆ ಶಿಮ್ಲಾ ಮಿರ್ಜಿ. ಸೊ ಯಾನ್ ರಪಕ್ಕ ಒಂಜಿ ವನಸ್ ಮಲ್ಪೆ ಮೇರ್ಲ ಒಂಜಿ ತಿಂದು ಮುಗಿಪಾಡು. ಓಕೆನಾ ವನಸ್ ಮಲ್ತದ್ದು ಬೊಕ್ಕ ಕಂಟಿನ್ಯೂ ಮಲ್ಪೆ ಕಜಿ ಪಿಜಿ ಮಾಡದ್ದು ಕೂಡ ಮಲ್ತೀನಿ ತಿನ್ನಿ ഞാൻ ഫീഡ്ബാക്ക് ಓಕೆ ನೋಡಿ ವನಸ್ ಪೂರಾಂಡ್ ಇತ್ತೆ ಯಾನೊಂಜಿ ಮೀಶೋಡ್ ಆರ್ಡರ್ ಮಾಡ್ತಿತ್ತೇವೆ ಡ್ರೆಸ್
ಓಪನ್ ಮಲ್ದೆ ಸೊ ಅವೇನು ತೊಷ್ಪಾಗ ನಿಕ್ಲೆಗ್ ಎಂಚೊಂಡು ಪಲ್ಲೆ ತೋದು ಇತ್ತೆ ಮಸ್ತ್ ಜನಕ ತುಯ್ಯ ನಂದು ಸಿ ದೇ ನೆಟ್ಟು ಒಂಥರ ಪೊಡಿ ಪೊಡಿಯ ತೋಜೊಂದುಂಡತೆ ಯಾನು ಸೈಡ್ ಒಂದಾಯ್ತಾ ಫೋಟೋ ಪಾಡ್ವೆ ತೂಲೆ ಇಂಚೊಂಡೊಂದು ಡ್ರೆಸ್ ಆ್ಯಕ್ಚುಲಿ ಶೋಕುಂಡು ಕ್ಲಾತ್ ಪೂರ ಉಂಡತು ಕುಂಟು ಪೂರ ಮಸ್ತ್ ಎಡ್ಡೆ ಉಂಡು ಕಾಟನ್ ಒಂದು ಒಂಥರ ನೆಕ್ ಪಲಾಜೋ ಪ್ಯಾಂಟ್ ಬೈದಂಡು ಅಂದೆ ಸೊ ಇಂಚ ತೂನಾಗ ಇಂಚ ತೋಜುಡು ನಿಂಗೆ ಗೊತ್ತಾ ಒಂದಿಜ್ಜಿ ಗೈಸ್ ಬಟ್ ಮಾತ್ರ ಮಸ್ತ್ ಶೋಕುಂಡು ಆ್ಯಕ್ಚುಲಿ ಯಾನ್ ಆರ್ಡರ್ ಮನ್ಪನಾಗುಂಡತೆ 280 ಸಮಥಿಂಗ್ ಇತ್ತುಂಡು ಇತ್ತೆ ತೂನಾಗ 355 335 ಅದನ್ನುಂಡು ಬಟ್ ಯಾನ್ ಆರ್ಡರ್ ಮನ್ಪನ ಆಫರ್ ಇತ್ತುಂಡು ಅವೇ ಸೊ ಅಂಚದು ಅಪಾಗ ಕಮ್ಮಿ ತಿಕ್ಕಡು ಇತ್ತೆ ತೂನಾಗ ಇಂಚ ತೋಜೊಂದು ಉಂಡತೆ ಬಟ್ ವೇರ್ ಮನ್ಪನಾಗಂತೂ ಮಸ್ತ್ ಶೋಕ್ ತೋಜುಂಡು 200ಗೆ ಒಂದು ಮೆಟೀರಿಯಲ್ ಎತ್ಲಾ ಆವೋಲಿ ನಮ್ಮ ಕ್ವಾಲಿಟಿ ನೇರ್ದು ಎಡ್ಡೆ ಕ್ವಾಲಿಟಿ ನಾಡ್ರೆ ಬಲ್ಲಿದೆ ಪಂಡ ನಮ್ಮ ಪರ್ಚೇಸ್ ಮಲ್ದಿನಿ ಕಮ್ಮಿ ರೇಟ್ ದತೆ ಸೊ ಅಂಚದು ನೇರ್ದು ಎಡ್ಡೆ ಕ್ವಾಲಿಟಿ ನಮ್ಮ ನಾಡ್ರೆ ಪಾರ ಬಲ್ಲಿದ್ದು ಅಂತೂ ಎಡ್ಡೆ ಉಂಡು ಕ್ವಾಲಿಟಿ ಅಂತೂ ಮಸ್ತ್ ಉಂಡು ದಯಪಂಡ ಕಾಟನ್ ಉಂಡು ಸೊ ಶೋಕ್ ಉಂಡು ನೇರ್ದು ಎಡ್ಡೆ ಕ್ವಾಲಿಟಿ ಎಕ್ಸ್ಪೆಕ್ಟ್ ಮನ್ಪುಲ್ಲ ನಮ್ಮ ರಾಂಗ್ ಆಪ್ಡು ಸೊ ಓಕೆನಾ ಸೊ ಒಂದು ಇಂಚುಂಡು ಒಂದು ಪಲ್ಲೆ ಗೊತ್ತುಜ್ಜಿ ಐಟು ನೆಟ್ಟು ತೂನಾಗ ಮಲ ತೋಜೊಂದು ಉಂಡು ಆ್ಯಕ್ಚುಲಿ ನಾನು ಆರ್ಡರ್ ಮಲ್ದಿನಿ ಸ್ಮಾಲ್ ಸೈಜ್ ಆರ್ಡರ್ ಮಲ್ದಿನಿ ಸೊ ಇಂಕ್ ಕರೆಕ್ಟ್ ಹಾಕೊಂಡು ಫಿಟ್ಟಿಂಗ್ ಮಲ್ಪೆರಿಜ್ಜಿ ಕರೆಕ್ಟ್ ಉಂಡು ಫಿಟ್ಟಿಂಗ್ ನೆಕ್ಸ್ಟ್ ಮೀನಿ ನಾನು ಡ್ರೆಸ್ ಪಾರ್ದು ಓಡಲ್ಲ ಫೋಟೋಸ್ ಮೀನಿ ವಿಡಿಯೋಸ್ ಮೀನಿ ಮಲ್ತಣೆ ಅನ್ಪನ್ಪೆ ಗೈಸ್ ಓಕೆ ಇಂದು ಡ್ರೆಸ್ ಅಂದು ಓಕೆನಾ ಇತ್ತೆ ನಿಕ್ಲೆಗೆ ಇಂಚ ತೋಷ್ಪಣ ಗೊತ್ತಾವಂದು ಬಟ್ ಇನ್ನಿ ಅವು ಡ್ರೆಸ್ ಬತ್ತುಂಡ ಸೊ ಅಂಚ ಅದು ನಿಕ್ಲೊಟ್ಟಿಗೆ ಒಂದು ತೋಷ್ಪಾಗ ನಾಡಿಂಕ್ ಐಕ್ಯಾನ್ ಒಂದು ಶೇರ್ ಮಲ್ತೀನಿ ನಿಕ್ಲೊಟ್ಟಿಗೆ ಓಕೆನಾ ಬೊಕ್ಕ ಇತ್ತೆ ನೇಲ್ ಪಾಲಿಶ್ ಪೂರ ಪಾಡೋಡು ಗೈಸ್ತೆ ಪಂಡ ಎಲ್ಲ ಆಯ್ದ ಪೂಜೆತಿ ಸೊ ಅಂಚ ಅದು ಎಂಕ್ಲೆಗ್ ಕಲರ್ ಡ್ರೆಸ್ ಪಾಡ್ರೆ ಎಲ್ಲೇ ಒಂತೆ ಒಂದುಂಡು ಆಯ್ದ ಪೂಜೆ ಸೆಲೆಬ್ರೇಷನ್ ಪೂರ ಉಂಡು ಸೊ ಅಂಚ ಅದು ಕಲರ್ ಡ್ರೆಸ್ ಪಾಡ್ರೆ ಅಂಚ ಇತ್ತೆ ನೇಲ್ ಪಾಲಿಶ್ ಪೂರ ಪಾಡೋಡು ದಾಲ ಇಂದೆ ಏನು ಪಾಡ್ನೆ ಇಜ್ಜಿ ನೇಲ್ ಪಾಲಿಶ್ ಕಮ್ಮಿ ದಾದಾಂಡಲ್ಲ ಇಂಚ ಫಂಕ್ಷನ್ ಪೂರ ಉಂಡು ನಾನಾಗ ಪಾಡ್ವೆ ಸೊ ಇತ್ತೆ ತೂಡು ಕಲರ್ ಪಾಡ್ನೊಂದು ಆ್ಯಂಡ್ ಗೊತ್ತು ಜಿ ಸಾರಿ ತೂಡು ಅಂಡ ಸಾರಿದಲ್ಲ ಸೆರೆಂಗ್ ಪಾತ ದಿಯೋಡು ಬೊಕ್ಕ ಇತ್ತೆ ಒಂತ ಬರ್ತಾನಾಗ ಬಿಗ್ ಬಾಸ್ ಸ್ಟಾರ್ಟ್ ಆಂಡ ಅಂದು ಹಿಂಗೆ ಡೌಟು ಸೊ ಬಿಗ್ ಬಾಸ್ ತೂಡು ನನ್ನ ಬಿಗ್ ಬಾಸ್ ಸ್ಟಾರ್ಟ್ ಆತೆ ಮುರಾಣಿ ಸ್ಟಾರ್ಟ್ ಆಗ್ತದೆ ಸಂಡೇ ಸೊ ಅಕ್ಲ ಎಂಟ್ರಿ ಪೂರ ಇಂಕ್ ತುಯರ ಆಯ್ಜಿ ಸಂಡೇ ದಯಪಂಡ ಇಂಕು ಟೆಂಪಲ್ ಪೋದಿತ್ತಾನ ಸೊ ಅಂಚಾದ ಇಂಕ್ ಅಕ್ಲ ಎಂಟ್ರೀಸ್ ಪೂರ ತುಯರ ಆಯ್ಜಿ ಬೊಕ್ಕ ಕೋಡೆ ತುಯ್ಯನ್ ಕೋಡೆ ಅವೇ ನಮ್ಮ ರಕ್ಷಿತಾ ಶೆಟ್ಟಿ ಬತ್ತಿತ್ತೇರತ್ತೆ ನಮ್ಮ ಕುಡ್ಲದ ಸೊ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಇಂಕ್ ದಯಪಂಡ ನಮ್ಮ ಕುಡ್ಲರ್ದು ಒರ್ತಿ ಉಲ್ಲೆರತ ಪಂದು ನಮ್ಮ ರಕ್ಷಿತಾ ಶೆಟ್ಟಿ ಉಲ್ಲೆರತ ಬಂದು ಮಸ್ತ್ ಖುಷಿ ಆಂಡ್ ಬಟ್ ಕೋಡೆ ತೂನಾಗ ಕೋಡೆನಾರು ಎಲಿಮಿನೇಷನ್ ಅಂದು ತೋಷ್ಪಾಯಿರ ಒಂಥರ ಒಂಚೂರು ಬೇಜಾರಾಂಡವಿ ಒಂಚೂರತ್ತು ಮಸ್ತೆ ಬೇಜಾರಾಂಡ್ ದಯಪಂಡ ಮೇರುಲ್ಲೆರತ್ತೆ ಅಲ್ಲ ಜಾಹ್ನವಿ ಉಲ್ಲೆರತ್ತೆ ಸೊ ಆರು ಕೊಡ್ತೀನಿ ಇಂಕ್ ರೀಸನ್ ಆರು ಕೊಡ್ತೀನಿ ಒಂದು ಸ್ಟೇಟ್ಮೆಂಟ್ ಉಂಡತ್ತೆ ಅವು ಸೀರಿಯಸ್ಲಿ ಬರ್ಬೇಕು ಚೂರ್ಲು ಇಷ್ಟ ಆಯ್ಜಿ ಎಂಜಿನ ತಪ್ಪು ಪಾತೇರ್ದು ಮಿತ್ತು ಬರ್ಪೇರಿಗೆ ಮೀರು ಬಾರಿ ಸೋಪ್ ಪಾತೇರ್ ಬೇರತ್ತ ತಪ್ಪು ಪಾತೇರ್ನ ಇಜ್ಜಿ ಆ್ಯಕ್ಚುಲಿ ತಪ್ಪು ಪಾತೇರ್ನ ಮಲ್ಲೆಜ್ಜಿ ಕಲ್ಪನೆ ಟ್ರೈ ಮಂತೊಂದುಲ್ಲೆರತ್ತ ಅವೆಂತೂ ಓಡತ್ತ ಸೊ ಅದನ್ನ ಇಂಕ್ ಸ್ಟೇಟ್ಮೆಂಟ್ ಇಷ್ಟ ಆಯ್ಜಿ ಸೊ ಬಿಗ್ ಬಾಸ್ಲ ಒಂಚೂರು ತೂಪಿನ ಒಂಚೂರು ಇಂಟ್ರೆಸ್ಟ್ಲ ಒಂಚೂರು ಪೋಣುಂದೆ ಪನೊಲ್ಲಿ ಇಂಕ ಆತೆ ಇಂಟ್ರೆಸ್ಟ್ ಒಂದಿಜ್ಜಿ ಈ ಸರ್ತಿದ ಬಿಗ್ ಬಾಸ್ ಎರಡು ಅದಂದು ಗೊತ್ತಿಜ್ಜಿ ಒಂದು ರಕ್ಷಿತಾ ಬೈದು ಅಂಡ ಎಡ್ಡೆತ್ತದ್ದು ಬೈದು ಎರಡ ದಯಪಂಡ ನಮ್ಮ ಉಡ್ಲದಾರತ್ತ ಸೊ ಒಂಚಾದೊಂಜಿ ಇತ್ತಂಡು ಪಂಡ್ರಾಪುಜಿ ಬಿಗ್ ಬಾಸ್ ಸಿಗರೇಟ್ ರೂಮ್ ಬಿನಿ ದೀದಿತ್ತೇಂಡ ಅವಲ ಗೊತ್ತುಜ್ಜಿ ದಾದಂದು ಪಾಪ ಮಾರ ಬೇಜಾರ್ಲ ಆಂಡಾರಿ ತೂನಾಗವೆ ಮೋನೆ ಪುರ ಈತೆಯಲ್ಲಿ ಅದಿತ್ತನು ಪೊಣ್ಣನ ಅಶ್ವಿನಿ ಪಂಡೆ ರೈಟ್ ಐಟ್ ಮಾತು ಇತ್ತಿನಕ್ಲುಂಡತೆ ಮಾತೆರ್ಲ ಅದನ್ನು ಸೆಲೆಕ್ಟ್ ಮನ್ಪುಗಂತ ಪನೊಂದಿತ್ತೇರು ಏನು ಕೊಡೆತು ನೆಟ್ ಐಟ್ ಇತ್ತಿನಕ್ಲೆಟ್ ಆಲ್ಮೋಸ್ಟ್ ಅಲ್ಲನ್ನು ಸೆಲೆಕ್ಟ್ ಮನ್ಪುಗಂತ ಪಂಡೇರು ಒಂಜಿ ಸೀರಿಯಲ್ದು ಒಂದು ಹೀರೋ ಇತ್ತೆಂಕು ಸೀರಿಯಲ್ ಒಂದು ಗೊತ್ತು ಜಿಂಕ ಏನು ಪುದರ್ ಬರ್ಪುಜಾಯನ ಆಯ್ಲ ಹೀರೋ ಗೀತಾನ ಅಂದು ಒಂಜಿ ಸೀರಿಯಲ್ದು ಒಂದು ಹೀರೋ ಇತ್ತೆ ಒಂಜಿ ಆರು ಬೊಕ್ಕೊಂಜಿ ಆ ಜಾಹ್ನವಿ ಸೇರಿದ್ರೆ ಅಜ್ಜನೆಲ್ಲ ಬೊಡ್ಚಿ ಬಂದು ಅಲಕ್ಕಲ್ಲ ಗಡಿದಿತ್ತದು ಆಕ್ಲ ಸೀರಿಯಲ್ದರ ಏನು ಸೆಲೆಕ್ಟ್ ಮಾಡ್ತೀರಿ ಆ ಸ್ಪಂದನ ಸೆಲೆಕ್ಟ್ ಮಾಡ್ತೀರಿ ಉಪ್ಪಾಡು ಮಲ್ಲೆಜ್ಜಿ ಬಟ್ ತೂಕ ರಕ್ಷಿತಾ ಮಿನಿ ನಮ್ಮ ರಕ್ಷಿತಾ ಶೆಟ್ಟಿ ಇಲ್ಲರತ್ತೆ ಯಾರು ಮಿನಿ ಸೀಕ್ರೆಟ್ ರೂಮುಡು ಉಪ್ಪಾಡೊಂದು ಯಾನ್ ದೇವಡ ನಟ್ಟರು ಸ್ವಾಮಿ ದೇವರ ಉಪ್ಪಾಡು ಮಾರ ಸೀಕ್ರೆಟ್ ರೂಮುಡು ಆರು ಬತ್ತೇಳ ಮಾತ್ರ ಜಾಲಿ ಆಗವೆ ಅವ್ರ ಪಾತೆರ್ನ ಕನ್ನಡಲ್ಲ ಮಕ್ಳಿಗೆ ಅರ್ಥ ಇರ್ಲಿಚ್ಚಿ ಅವ್ರ ಪಾತೆರ್ನ ಕನ್ನಡ ಮಿಕ್ಸಪ್ ಆದ ಒಂಚೂರು ಜಾಲಿ ಅವು ಮಸ್ತ್ ತೂಕ ಅವ್ರ ಬತ್ತಿ ಬಕ್ಕ ಒಂಚೂರು ಎಂಕ ಬತ್ತೇಳ ಮಿನಿ ಕಂಪ್ಲೀಟ್ ಅದು ಬಿಗ್ ಬಾಸ್ ಫುಲ್ ತೂಪೆ ಮಾತ ದಿನಲ್ಲ ತೂಪೆ ಈಜಿಂದ ಸ್ಯಾಟರ್ಡೆ ಸಂಡೇ ಮಾತ್ರ ತುಪ್ಪು ದಯಪಂಡ ಸುದೀಪ್ ಸರ್ ಬರ್ಪಿರ್ತೆ ಐಕ್ ಬೋಡದ ಅರೇನು ಮಾತ್ರ ತುಪ್ಪನಿ ಅಂತ ಬಾಕಿ ಬಿಗ್ ಬಾಸ್ ತೂಪಿನೇ ಇಜ್ಜಿಯ ನಿಂಗೆ ಬೋಡರ್ನೇ ಬೊಡ್ಚಿ ದಯಪಂಡ ಹಿಂಗೆ ಖುಷಿ ಟಿತ್ತೆ ಗೊತ್ತಾಡ ಒಂಜಿ ಪಾಪ ಪೊಣ್ಣಾಗ ಪಾಪ ಅಲ್ಲ ಮೋನಿ ಈತ್ ಮಲ ಆದಿತ್ತು ಡೋಂಗಿ ಮಂತಿಲ್ಲ ಕಾಣ್ ಗೊತ್ತಂಡೆ ಓಕೆ ಎರಡು ಹೊರ್ತಿ ಪೋಪೇರ್ ಅವು ಬೇತೆ ವಿಷಯ
ಆಂಡ ಇಂಚ ರೀಸನ್ ಕೊಡ್ದು ಆ ಪೊಣ್ಣಾಗ ಗೊತ್ತಾಂಡೆ ಇಂಚಾವು ಇತ್ತ ಗೊತ್ತಾದಿತ್ತದುಂಡ ಪೊಕ್ಕಡೆ ಜನ ಪಾಪ ಸೊ ಅಂಚ ಓಕೆ ನಾನು ಇಂಕೊಂಚೂರು ಸಾರಿಗೆ ಒಂದು ಪತ್ತೆರೊಂಡು ನೆರಿಗೆ ಪತ್ತೆರೊಂಡು ಐಡ್ ಬೊಕ್ಕ ಎಲ್ಲ ಕಾಂಡೆ ಗಾಡಿನ ಪೂರ ದೆಕ್ಕದಿಯರುಂಡು ಗೈಸ್ ಗಾಡಿ ಪೂರ ಶೋಕ್ ಮಂತ್ ದೆಕ್ಕದಿಯೋಡು ಆಯ್ದ ಪೂಜತೆ ಪೂಕಂದುಂಡು ಬೊಕ್ಕ ಗಾಡಿನ ದೇವಸ್ಥಾನ ಕೊನೆಯರುಂಡು ಪೂಜೆಗ್ ಸೊ ಈತ ಬೇಲೆ ನಾನು ಹಿಂಗೆ ಕೋರಿದುಂಡು ಏನುಂಡತೆ ನನ್ನ ಎಲ್ಲೇ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಓಕೆನಾ ಸೊ ನನ್ನ ಎನ್ನ ಸಾರಿದ ಪೂರ ಬೇಲೆ ಪೂರ ಆಯರುಂಡು ಸೊ ಅಂಚಾದು ನನ್ನ ವ್ಲಾಗ್ ಎಲ್ಲೇ ಕಂಟಿನ್ಯೂ ಮಲ್ಪೆ ಓಕೆ ನಮ್ಮ ಎಲ್ಲೇ ತಿಕ್ಕಗ ಓಕೆನಾ ಬಾಯ್ ಗಾಡಿನ ಪೊರ್ಲು ಮಂತು ದಿಕ್ಕೊಂದಿಲ್ಲ ನಾನು ಇನ್ನು ಇಂಚ ರೆಡಿ ಆತೆ ನಮ್ಮ ಆಫೀಸಿಗೆ ಸೊ ಏನ ಗಾಡಿ ತುಲಿ ಗಾಡಿಗ್ಲ ಮಾಲೆ ಪುರ ಪಾರ್ದಾಂಡು ಇತ್ತೆ ಪೂಜೆ ಮಲ್ಪ ಯಾರುಂಡು ಶರವ್ ಟೆಂಪಲ್ ಮೀನಿ ಪೂಜೆ ಮಲ್ಪವಡು ಸೊ ಗೈಸ್ ಅಂದೆ ನಾನು ಆಫೀಸಿಗೆ ಇಂಚ ಪಿದಾಡ್ದೆ ನಾನು ಆ್ಯಕ್ಚುಲಿ ನೈಲ್ ಪಾಲಿಶ್ ಪಾಡ್ದೀನಿ ನಮ್ಮ ಪರ್ಪಲ್ ಕಲರ್ ಸಾರಿ ಪಾಡ್ಗಂದಿತ್ತೀನಿ ಲೆವೆಂಡರ್ ಕಲರ್ದ ಬಟ್ ಬೊಡ್ಚಿಂದಾಂಡು ಹಮಸರಾಗ ಅರ್ಜೆಂಟ್ಗೆ ಸೊ ಅಂಚಾದಿಂದು ಎಲ್ಲ ಹೆಂಗೆ ಪಾರ್ದೆ ಅನ್ನೊಂದು ತೂತರ್ನಿಕ್ಲು ಆಲ್ರೆಡಿ ಅಲ್ಲೇ ಹೆಂಗೆ ಒಂಜಿ ಮದುವೆ ಫಂಕ್ಷನ್ಗೆ ಪಾರ್ದಿತ್ತೆ ಸೊ ಮುಲ್ಪಂದೆ ಗಾಡಿಗ್ಲ ಪೂರ ಪಾರ್ದಾತಂಡು ನನ್ನ ಪೂಜೆ ಉಂಡು ಗಾಡಿಗೆ ಟೆಂಪಲ್ ಶರಾವ್ ಟೆಂಪಲ್ ಮಿನಿ ಪೂಜೆ ಮಲ್ಪವಡು ಇತ್ತೆ ಪಿದಡ್ ನಾನು ಓಕೆ ಅಮ್ಮಗಿನಿ ರಜೆ ಇತ್ತೆ ಪಿದಡ್ದು ನನ್ನ ಪೋಪಿನಿ ಇಜಿನ ನೀರು ಪೊರ್ತಕ್ಕೆ ಹೋದ ಓಡಿತ್ತಂಡು ಇದು ಲೇಟ್ ಆಂಡು ಸೊ ಆಫೀಸ್ಗೆ ಹೋದ್ ಮಿನಿ ತಿಕ್ಕೋ ಓಕೆನಾ ಗೈಸ್ ಯಾನು ಶರಾವ್ ಟೆಂಪಲ್ಡ್ ಪೂಜೆ ಮಲ್ಪುನೊಂದು ಪಂದಿತ್ತತೆ ಬಟ್ ಯಾನು ಬನ್ನಗನೆ ಪದಂಗಡಿಡು ಅಜನ ಕಟ್ಟೆಡು ಪೂಜೆ ಮಲ್ಪಾಯೆ ನಾ ಫ್ರೆಂಡ್ ತಿಕ್ಕೇರ ಪಂಡೇರು ಶರಾವಡಿನ ಮಸ್ತ್ ರಶ್ ಉಪ್ಪುಣೊಂದು ಸೊ ಆಂದವೇ ಬನ್ನಾಗ ಅಜ್ಜನ ಕಟ್ಟೆಡು ಪೂಜೆ ಮಲ್ತೆ ಬತ್ತೆ ಗಾಡಿಗೆ ಬಟ್ ಅಲ್ಪ ಇಂಕ್ ಪೂಜೆ ಮಲ್ಪನತ್ತ ವಿಡಿಯೋ ಮಲ್ಪ ರಾಯಿಜಾವೆ ದೇ ಪಂಡ ಒಂಚೂರು ಬರ್ಸಲೆಕ್ ನಮಸರ ಡಾಂಡು ಸೊ ಅಂಚ ಹೇಳಿದ ಇತ್ತೆ ಆಫೀಸಿಗೆ ಬತ್ತು ರೀಚ್ ಆತೆ ನನ್ನ ಬೊಕ್ಕ ಒಂದು ಹಂಚಿಪೋದು ನಮ್ಮ ಪೂಜೆ ಆತಿನ ಬೊಕ್ಕ ಅಲ್ಪ ಮುಲ್ಪ ಪೂರ ಹೋದು ಬರ್ಕ ಓಕೆನಾ ಸೊ ನನ್ನ ಒಂತೆ ಬೊಕ್ಕ ಕಂಟಿನ್ಯೂ ಮಲ್ಪೇನು ವ್ಲಾಗ್ ಫಾರ್ಮಸಿ ದಾಖಲೆ ಇಂಚ ತೋಜುವೆರ್ ತುಕ್ಕ ಗೈಸ್ ಬಲಿ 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 ನೇ ಮಲ್ಪಟ್ಟೆ ಮ್ಯಾಚಿಂಗ್ ಏನಲ್ಲ ಅರ್ನಲ್ಲ ಸಾರಿ ಮ್ಯಾಚಿಂಗ್ ತುಲೆ ಎನ್ನ ಬ್ಲೌಸ್ ಅರ್ನ ಸಾರಿ ಎನ್ನ ಬ್ಲೌಸ್ ನೇ ಹರಿ ನಮಸ್ಕಾರ ಆಲ್ಮನಿ ಪೂಜಲ್ ಅಲೆ ಸಾರಿ ಪಾಡ್ ಜಲಾಲು ಅಲೆ ಒಂಚೂರು ಇತ್ತೆ ಉಲೈಡು ಉರಿ ಒಂದು ಪೂ ಮುಲ್ಪ ಬಾಲ್ಯದ ತರೆ ಕಟ್ಟೊಂದಿಲ್ಲ ಶೂ ಹೇರ್ ಸ್ಟೈಲ್ ಮಲ್ತೊಂದಿಲ್ಲ ಕಿನ್ನಿ ಏಯ್ ಕೃಷಿಕ ಹಾಯ್ ಮಾಡಿ ಕೋಪುಡುಲಿ ಹೇರ್ ಸ್ಟೈಲ್ ಅವನುಂಡು ಬೊಕ್ಕ ಇತ್ತೆ ಮುಲ್ಪ ನನ್ನ ಇಂಕ್ಲ ಹಾಸ್ಪಿಟಲ್ಡ್ ಫೋಟೋ ತೆಪ್ಪರುಂಡು ಫೋಟೋ ತೆತ್ತ ಪೂರ ಆಯಿನೇ ನಮ್ಮನ ಬೇಲೆಡು ಬೊಕ್ಕ ಮಧ್ಯಾಹ್ನ ಒಂಚೂರು ಒನಸುಂಡು ಒನಸ್ ಮಲ್ಪೆರುಂಡು ಅದೇ ಒನಸಿಗೆ ಕಾಪು ನಿಜಿನಲ್ಲ ಬಡಾಪು ಒನಸುಂಡು ಐಸ್ ಕ್ರೀಮ್ ಉಂಡು ಇನ್ನಿನ ಮಕ್ಕ ಗಮ್ಮತ್ತುಂಡು ಅಲ್ಪ ಒನಸುಡು ದಾದುಂಡು ಬಂಡ ದಾದಿ ಸೊ ಗೈಸ್ ಬೊಕ್ಕದಾದ ಗೊತ್ತುಂಡೆ ಅಲ್ಪ ಎದುರುಡು ಗಣಪತಿ ದೇವರನ್ನ ಪೂಜೆ ಮಗಿನ ಒಂಚೂರು ಕ್ಲಿಪ್ತೆ ಇದೆ ಅವೇನು ಆ್ಯಡ್ ಮಲ್ಪೆ ತೂಲೆ ಓಕೆನಾ ಸೊ ಬೊಕ್ಕ ಇನ್ನಿತ ವ್ಲಾಗ್ ನಾನು ಇಡೇನೆ ಎಂಡ್ ಮಲ್ಪೆ ಬೊಕ್ಕ ಮಧ್ಯಾಹ್ನದ ಇಂಕ್ ವ್ಲಾಗ್ ಮಲ್ಪೆ ಆಪನೆ ಜಗೊತ್ತಿದ್ವಿ ಅನಸ್ತಲ್ಲ ಅಂಚದ ಪುರ ಸೊ ಅಂಚಾದು ಈ ವ್ಲಾಗ್ ಇಡೇನೆ ಎಂಡ್ ಮಲ್ಪೆ ಕನಟುರ್ಲಿರಾರು ವ್ಲಾಗ್ ಇಡೇನೆ ಎಂಡ್ ಮಲ್ಪೆ ಓಕೆ ಇಷ್ಟ ಆದಿತ್ತು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಇಟ್ಲ ಫ್ರೆಂಡ್ಸ್ ಅಪ್ಲೋಡ್ಗೆ ಪೂರ ಶೇರ್ ಮಲ್ಪಲೆ ನಾನು ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ನಮ್ಮ ಆತ್ನೇಟ ಟಾಟಾ ಬಾಯ್ ಸಿ ಟೇಕ್ ಕೇರ್